Hi ಮಾತೆರೆಗ್ಲ ಸೊಲ್ಮೆಲು ಮಾತೆರೆಗ್ಲ ಹಾಯ್. ಇನಿ ಒಂಜಿ ನಮ್ಮ ಕೋಡೆ ಬೈದ ತುಲೆಗೆ ಒಂಜಿ ಪಾರ್ಲರ್ ಬತ್ತ ದಾಯೆ ಪನ್ನಗ ಒಂಜಿ ಕಲ್ಲರಿಂಗ್ ಒಂಜಿ ಕೂಜಲ್ ಕಲ್ಲರಿಂಗ್ ಮಲ್ಪುಗ ಪಂಡದ್ ಬತ್ತ. ಈ ಕೂಜಲ್ ಕಲ್ಲರಿಂಗ್ ನಮ್ಮ ಪಾರ್ಲರ್ಡ್ ಮಲ್ತಂಡ ಒಂಜಿ 15 ದಿನ ಅತ್ತಂಡ ತಿಂಗೊಲು ಬರ್ಪುಂಡು. ಯಾನ್ ಕಲ್ಲರಿಂಗ್ ಫಸ್ಟ್ ಮಲ್ತಿನಿ ಮುರಾಣಿ ನಮನ ಇಲ್ಲದ ಪೂಜೆದಪಗ ಪೂಜೆದ ದುಮ್ನಾನಿ 7 ತಾರೀಕು 2 ತಾರೀಕು ಪೂಜೆ ಅಂಚ 7 ತಾರೀಕಿಗೆ ಒಂಜಿ ಪೇಂಟೆ ಪೋವರೆಗ್ ಇತ್ತುಂಡು ಅಂಚ ಪೋದು ಬತ್ತಿನಾಲ್ ಮುಲ್ಪ ಕಲ್ಲರಿಂಗ್ ಮಲ್ತಂದು ಇಲ್ಲಡೆ ಟೈಮ್ ಇತ್ತಿಜಿ ಬೊಕ ಅಂಚ ಕಲ್ಲರಿಂಗ್ ಮಲ್ತದು ಪೋಯಿನಿ ಪನ್ನಗ ಪಂಡೇರ್ ಮೇರ್ ಮೇರ್ ಸುಪ್ರೀತ್ ಅಂದ್ ಮೇರ್ ಪಂಡೇರ್ ಒಂಜಿ ಈರ್ ತಿಂಗೊಲ್ಗರ ಮಲ್ತಂಡ ಯಾವೊಂಡು ಅಂಡ ಕುಜಲ್ ಕಪ್ಪೆ ಉಂಡು ತುಲೆ ಅಂಡ ಎದುರು ಮಾತ್ರ ಒಂಚೂರು ಬೊಲ್ದಾತುಂಡು ಬೊಕ ನಮ ಒಂಜಿ ಕಲ್ಲರಿಂಗ್ ಮಲ್ಪುನಪಗ ಕಲ್ಲರಿಂಗ್ ಮಲ್ಪರೆ ಪೋಪುಂಡ ಎಣ್ಣೆ ಪಾಡ್ದಿಪ್ಪರೆ ಬಲ್ಲಿ. ಯಾನ್ ಎಣ್ಣೆ ಪಾಡ್ದಿತ್ತೆ ಕೋಡೆ ಕಾಂಡೆ ಎಣ್ಣೆ ಪಾಡ್ದು ಬೊಕ ಮೀತೆ ಮೀದು ದೇವಸ್ಥಾನ ಪೂರ ಪೋತೆ ಅಂಡ ಅವು ಎಣ್ಣೆ ಪಾಡ್ನಂದಾಂಡ ನಮ ಜಿಡ್ಡು ಒಂಚೂರು ತರೆಟ್ ಒರಿಯುಂಡು. ಐಕ್ ದಾನೆ ಮಲ್ಪೆರ್ ಪಂಡ ಪಾರ್ಲರ್ಡ್ ಕುಡೊಂಜಿ ಸರ್ತಿ ಅವೇನು ದೆಕ್ಕುವೆರ್ ಲಾಯ್ಕ್ ಮಲ್ತುದು ದೆಕ್ಕುದು ಶಾಂಪು ಪಾಡ್ದು ದೆಕ್ಕುದು ಬೊಕ್ಕ ಅಕ್ಲು ಮಲ್ಪುನು ಕಲ್ಲರಿಂಗ್. ಅಂಚ ನಮ ಮೂಲು ಪಾರ್ಲರ್ಡ್ ಮಲ್ತುಂಡಂಡ ನೆಕ್ ಒಂಜಿ ಒಂಜಿ ಸಾಧಾರಣ 15 ದಿನ ಅತ್ತಂಡ ತಿಂಗೊಲು ಕಪ್ಪೆ ಒರಿಯೊಡುಂದು ನಮ 15 ದಿನಕ್ಕೊರ ಮಲ್ಪೊಡು ಅತ್ತಂಡ ತಿಂಗೊಲ್ಡೊರ ಮಲ್ತಂಡ ಯಾವುಂಡು ತೊಂದರೆ ಇಜ್ಜಿ. ತಿಂಗೊಲ್ಡೊರ ಮಲ್ತಂಡ ಎಡ್ಡೆ ಬರ್ಪುಂಡು. ಅಂಚ ನಿಕುಲ್ಲ ಮಲ್ಪುಲೆ ಪನ್ನಗ ನಂಕ್ ಓಡೆ ನಮಾನೆ ಮಲ್ತಂಡ ದಾದಾಪುಂಡು ಪನ್ನಗ ದುಡ್ಡು ಮಾತ ಕಮ್ಮಿ ಆಪುಂಡು. ಒಂಜಿ 50 ರೂಪಾಯಿಡ್ ನಂಕ್ ಇಲ್ಲಡ ಮಲ್ತುದು ಮಲ್ಪೊಲಿ 30 ರೂಪಾಯಿ 50 ರೂಪಾಯಿ 10 ರೂಪಾಯಿ ಎಂಚ ಹೆಚ್ಚು ಕಡಿಮೆ ಒಂದೆಟ್ ಮಲ್ಪೊಲಿ. ಆಂಡ ನಮ ಮಲ್ತಂಡ ಒಂಜಿ ಕೋಡಿಗೆ ತಾಗುಂಡು ಒಂಜಿ ಕೋಡಿಗೆ ತಾಗುಜಿ ಬೊಕ ಆತ್ ಕ್ಲಿಯರ್ ಆಪುಜಿ. ಬೊಕ ಪಾರ್ಲರ್ಡ್ ಮಲ್ತೆರಡ ತುಲೆ ಉಂದು ಕ್ಲೀನಿಂಗ್ ಮಲ್ತೊಂದುಲ್ಲೆರ್ ಫಸ್ಟ್ ಕ್ಲೀನಿಂಗ್ ಮಲ್ತೊಂದುಲ್ಲೆರ್ ಕೂಜಲ್ ಕ್ಲೀನಿಂಗ್ ಮಲ್ತುದು ಲಾಯ್ಕ್ ಮಲ್ತುದು ದೆಕ್ಕುದು ಅವೇನು ಮಾತ ಅಕುಲು ಎಡ್ಡೆ ರೀತಿಡ್ ಮಲ್ಪೆರ್. ಪಂಡ ನಮ ನಂಕ್ ಮೀಪ ಬರ್ಪ ಒಚ್ಚುವ ಬೊಕ ಒಂಜಿ ಕುಡೊರ ಒಂತೆ ಪೊರ್ತಾಪುಂಡು ಅತ್ತಂಡ ಅವೇ ಟೈಮ್ ನಮ ಮಲ್ಪುಜ ಮೊಕುಲು ಅಂಚತ್ ಇತ್ತೆ ಉಂದೆನ್ ದೆಕೊಂದುಲ್ಲೆರ್ ಲಾಯ್ಕ್ಡ್ ದೆಕ್ಕುದು ನನತ್ತೆ ನುಂಗಾವರೆಗುಂಡು ಉಂದು ಲಾಯ್ಕ್ ಮಲ್ತುದು ದೆಕ್ಕುದು ಒಚ್ಚಿದ್ ನುಂಗಾದ್ ಬೊಕ್ಕ ಮಲ್ಪೊಡು. ಅಂಚ ಪಾರ್ಲರ್ ನಮ ಬತ್ತಂದಾಂಡ ಕಾಸು ಒಂಚೂರು ಜಾಸ್ತಿ ಖರ್ಚಾಂಡಲ ಎಡ್ಡೆ ರೀತಿಡ್ ಮಲ್ಪುವೆರ್. ಅವೆನೊಂಜಿ ಅಕ್ಲೆಗ್ ಗೊತ್ತಿಪ್ಪುಂಡು ಇಂಚೆನೆ ಮಲ್ಪೊಡು ಇಂಚೆನೆ ದೆಕ್ಕೊಡು ಬೊಕ್ಕ ಇಂಚೆನೆ ಒಚ್ಚೊಡು ಪಂಡುದು ಮಾತ ಅಕ್ಲೆಗ್ ಗೊತ್ತಿಪ್ಪುಂಡು. ಅಂಚ ಬತ್ತ್ ಅಕುಲು ಲಾಯ್ಕ್ ಮಲ್ಪುವೆರ್. ಒಂಜಿ ಮದ್ಮೆ ಪೋರ್ನ ಫಂಕ್ಷನ್ ಇತ್ತುಂಡನ ಅತ್ತ್ ನಮ ಮಲ್ಪುನಗ ತಿಂಗೊ ಒರಾನೆ ಮಲ್ಪುನಂಡ ಪನ್ನಗ ನಮನೆ ಮಲ್ಪುನಂಡ ವಾರೊಡೊರ ಮಲ್ಪೊಡಾವು 15 ದಿನೊಟೊರ ಮಲ್ಪೊಡಾವು ವಾರೊಡೊರನೆ ಮಲ್ಪೊಡಾಪುಂಡು ಕಲ್ಲರ್ ಕರೆಕ್ಟ್ ಇಪ್ಪೊಡಂಡ. ಆಂಡ ಅಕುಲು ಮಲ್ಪುನಂಡ ಸಾಧಾರಣ 15 ದಿನ ತಿಂಗೊಲುಗು ಬರ್ಪುಂಡು. ತುಲೆ ಅಕ್ಲು ವಾರ ಒಂಜಿ ಅವೆನ್ ಒಚ್ಚುವೆರ್ ಲಾಯ್ಕ್ ಮಲ್ತುದು ಬೊಕ ಅವೆನ್ ಎಂಚ ನುಂಗಾವೆರ್ ನಮ ತೂಕ. ಇತ್ತೆ ತುಲೆ ಲಾಯ್ಕ್ ಮಲ್ತುದು ಒಚ್ಚಿಯೆರ್ ಒಚ್ಚೊಂದುಲ್ಲೆರ್ ಲಾಯ್ಕ್ ಮಲ್ತ್ ಒಚ್ಚಿದ್ ಬೊಕ್ಕ ಅವೆನ್ ಒಂಜಿ ಲಾಯ್ಕ್ ಮಲ್ತುದು ಕುಡ ನಂಕ್ ದಾದ ಗೊತ್ತುಂಡೆ ನಂಕ್ ಹೆಡ್ ಮಸಾಜ್ ಮಾತ ಮಲ್ಪಾವೊಲಿ. ಯಾನ್ ಮಾತ್ರ ಮಲ್ಪತ್ ಜೀತ್ ಪೊರ್ತು ಯಾನ್ ಆನಿ ತೂಯರತ ಒಂಜಿ ಉಂದು ಕ್ಲೀನ್ ಅಪ್ ಮಲ್ಪರೆ ಬತ್ತಿನಪಗ ಒಂಜಿ ಫಸ್ಟ್ ಟೈಮ್ ಮಲ್ತ್ ಪಾರ್ಲರ್ ಬತ್ತುದಿನಿ. ಆರೆನ ಫ್ರೆಂಡ್ ಪಂಡ ಎಂಕ್ಲು ಒಂಜಿ ಗ್ರೂಪ್ ಇತ್ತಿನೆಟ್ಟ ಅತ್ರ ಎಂಕ್ ಆರ್ನ ಮಸ್ತ್ ಪರಿಚಯ ಬೊಕ ಆರ್ ಎಂಕ್ಲೆನ ಇಲ್ಲ ಕೈತಲ್ಡೆ ಒಂಜಿ ಚೂರು ದೂರೊಡು ಮಲ್ತುದೆರ್. ಅಂಚ ಆದ್ ನಮ ಮೂಲು ಬರೊಂದುಲ್ಲ ಬರ್ಪೆ ಯಾನ್ ಬತ್ತುದು ಮೂಲು ಮಲ್ಪುವೆ ಏಪಲ. ಇತ್ತೆ ದುಂಬು ಎಂಕ್ ಮಲ್ತುದೇ ಗೊತ್ತಿಜ್ಜಾಂಡ್ ಆನಿ ಒಂಜಿ ಸರ್ತಿ ವೀಡಿಯೋ ಪಾಡಿಯೆತ ಐಡ್ದ್ ಬೊಕ್ಕ ಮುರಾಣಿ ಪೂಜೆದ ದುಮ್ನಾನಿ ಒಂಜಿ ಉಂದು ಕಲ್ಲರಿಂಗ್ ಮಲ್ಪರೆಗ್ ಬತ್ತುದಿನಿ. ಅಂಚ ಇತ್ತೆ ನನ ಆರ್ ಪಂಡುದಿತ್ತೆರ್ ತಿಂಗೊಲ್ಡೊರ ಮಲ್ಪುಲೆ ಪಂಡುದು ಅಂಚ ಇನಿತ ತಿಂಗೊಲಾಂಡ್ ಅಂಚ 7 ತಾರೀಕು 7 ತಾರೀಕಿಗೆ ಬತ್ತೆ ಬತ್ತುದು ಮಲ್ತೊಂದುಲ್ಲೆ. ಅಂಚ 7 ತಾರೀಕುಡು ಉಂದುತ್ತೆ ಮಲ್ತೊಂದುಪ್ಪುನು ಯಾನ್. ಇತ್ತೆ ತುಲೆ ಒರ ಪೂರಗ ಉಂದು ದಿಕ್ಕಿ ಇತ್ತೆ ಕೂಜಲ್ ನುಂಗಾದಾಂಡ್ ನನ ಇತ್ತೆ ಕಲ್ಲರಿಂಗ್ ಸುರು ಮಲ್ಪುವೆರ್. ಇತ್ತೆ ತುಲೆ ಇಂಚ ಬರ್ಚೊಂದುಲ್ಲೆರ್ ಉಂದು ಎಂಚ ಬರ್ಚಿದ್ ಎಂಚ ಮಲ್ಪೊಡು ಪಂಡುದು ಅಕ್ಲೆಗ್ ಗೊತ್ತುಪ್ಪುಂಡು ಅಂಚ ಮಲ್ಪುವೆರ್. ಬೊಕ್ಕ ನಮ ಏಪಲ ಒಂಜಿ ತಿಂಗೊಲ್ಡೊರ ಮಿನಿ ಬತ್ತ್ ಮಲ್ತುಂಡ ಪಂಡ ನಮ ಖರ್ಚು ಮಲ್ಪುವ ಇಕ್ಲು ಇಕ್ಲು ಒಂಜಿ ಖರ್ಚು ಮಲ್ಪುವ ಐಡ್ದ್ ಒಂಜಿ ಉಂದು ನಮ ಬಂಗ ಬರ್ಪುನೆಡ್ದ್ ಇಂಚ ಮಲ್ತುಂಡ ಅಕ್ಲೆಗ್ಲ ಒಂಜಿ ಬೇಲೆ ಆಪುಂಡು ನಂಕಲ ಮಲ್ತಿನ ಒಂಜಿ ಶೋಕ್ ಆಪುಂಡು. ಓಲ್ಲ ಮದ್ಮೆ ಪಾರ್ನ ಫಂಕ್ಷನ್ ಪಾರ್ನ ಎಂಚಿನಲ ಇತ್ತುಂಡಲ ಮಲ್ಪೊಲಿ. ಅತ್ತಂಡ ವಾರ ತಿಂಗೊಳ್ ಒಂಜಿ ಸರ್ತಿ ಮಲ್ತುಂಡ ಅಪಗ ಮಲ್ಪೊಡುಂದು ಇಜ್ಜಿ, ನಮ ಡೈಲಿ ಮಲ್ತಿನಲ್ಕನೆ ಆಪುಂಡು ಪನ್ನಗ ಕಪ್ಪು ಇಪ್ಪುಂಡು. ಬೊಕ್ಕ ಮಾತೆರ್ಲ ಮಲ್ಪುಲೆಂದ್ ಕೇನೊಂದುಲ್ಲೆ. ಬೊಕ್ಕ ಎಡ್ಡೆ ರೀತಿಡ್ ಮಲ್ಪುವೆರ್. ಬೊಕ್ಕ ಎಡ್ಡೆ ಒಂಜಿ ಎಡ್ಡೆ ಪಾರ್ಲರ್ ಎಡ್ಡೆ ಮಲ್ಪುವೆರ್ ಅಂಚ ಪನೊಲಿ. ಅಂಚ ನಿಕ್ಲೆಗ್ ಒಂಜಿ ವೀಡಿಯೋ ಪಾಡುಗ ಪಂಡ್ದ್ ಪನ್ನಗ ಈ ಪಾರ್ಲರ್ ಗ್ ಯಾನ್ ಎಚ್ಚ ಪೋದು ಎಂಕ್ ಗೊತ್ತಿಜ್ಜಾಂಡ್. ಯಾನ್ ಪೋಯಿ ಸರ್ತಿ ತೂಲೆ ಫಸ್ಟ್ ಟೈಮ್ ಒಂಜಿ ಉಂದು ಮೇಕಪ್ ಮೇಕಪ್ ಅತ್ತ್ ಒಂಜಿ ಕ್ಲೀನ್ ಅಪ್ ಮಲ್ಪರೆ ಬತ್ತಿದಿತ್ತೆ. ಆ ಟೈಮ್ ಡ್ ಒಂಜಿ ವೀಡಿಯೋ ಪಾಡ್ದೆ ನಿಕ್ಲೆಗ್. ಅಂಚನೆ ಐಡ್ದ್ ಬೊಕ್ಕ ಮುರಾನಿ ಪೂಜೆದ ಟೈಮ್ ಡ್ ಒಂಜಿ ಉಂದು ಕಲರಿಂಗ್ ಮಲ್ತಿನಿ. ಅಂಚ ಎಂಕ್ ಖುಷಿ ಆಂಡ್. ಬೊಕ್ಕ ದಾಯೆ ಪನ್ನಗ ನಮ ಒಂಜಿ ಕೊಡಿ ತಾಗಂಡ ಅಲ್ಪ ತಾಗುನು ಮುಲ್ಪ ತಾಗುನು ಅಂಚ ಪೂರ ಇಪ್ಪುಂಡು. ಬೊಕ್ಕ ಒಂಜಿ ನಂಕ್ ಕರೆಕ್ಟ್ ಆದ್ ತೂದು ಮಲ್ಪರೆಗ್ ಆಪುಜಿ. ಐಕೋಸ್ಕರ ಒಂಜಿ ತಿಂಗೊಳ್ಡು ಒಂಜಿ ಸರ್ತಿ ಮಲ್ತುಂಡ ಒಂಜಿ ಸುಲಭ ಆಪುಂಡು ಪಂಡ್ದ್ ಅಂಚ ಇನಿ ನಿಕ್ಲೆಗ್ ಪೋಯಿ ಸರ್ತಿ ಕಲರಿಂಗ್ ಮಲ್ಪುನಗ ನಿಕ್ಲೆಗ್ ತೋಜಾದಿತ್ತಿಜಿ. ಐಕೋಸ್ಕರ ಇನಿ ಮಲ್ಪುಗ ಪಂಡ್ದ್ ಬೈದೆ. ಬೊಕ್ಕ ಎಡ್ಡೆ ಆಪುಂಡು ಎನ್ನುವೆ ತೂಕ ಎಂಚ ಆಪುಂಡು ತೂಕ. ಬೊಕ್ಕ ಅಂಚ ಇನಿ ಬತ್ತುದು ಮೆರಡ ಪಾತೆರ್ದ್ ಒಂಜಿ ಪಾತೆರ್ನಲ್ಕಲ ಆಪುಂಡು ಬತ್ತಿನಲ್ಕಲ ಆಪುಂಡು. ಅಂಚನೆ ಒಂಜಿ ಕಲರಿಂಗ್ ಮಲ್ಪುಗ ಪಂಡ್ದ್ ಬತ್ತೆ ಬಯ್ಯನಗ. ಇತ್ತೆ ಒಂಜಿ ಮಲ್ತೊಂದುಲ್ಲೆರ್ ತೂಲೆ ಅಕ್ಲ್ ತೂಲೆ ವಾ ರೀತಿಡ್ ದೆಪ್ಪುವೆರ್ ಎಂಚ ಮಲ್ಪುವೆರಂದ್. ನಮ ಇಲ್ಲಡ್ ಮಲ್ತುಂಡ ನಂಕ್ ಈತ್ ಕರೆಕ್ಟ್ ಆದ್ ಏರ್ ಮಲ್ಪುವೆರ್ ಮಲ್ಪುಜೆರ್ ಅತೆ. ಒಂಜಿ ಇಲ್ಲಡ್ ಜೋಕುಲು ಮಲ್ಪುನಡ ಅಕ್ಲೆ ಪಾಪ ಈತ್ ಪೊರ್ತು ಉಂತುದು ಮಲ್ಪುಜೆರ್. ಅಂಚಾದ್ ನಮ ಮೂಲು ಪಾರ್ಲರ್ಡ್ ಪೂರ ಮಲ್ಪುನಂಡ ಎಡ್ಡೆ ರೀತಿಡ್ ಮಲ್ಪುವೆರ್. ಒಂಜಿ ಅರ್ಧ ಗಂಟೆ ಬುಡೊಡು ಪಂಡೆರ್ ಅಂಚ ಒಂಜಿ ಅರ್ಧ ಗಂಟೆ ನನ ಬುಡ್ರೆಗ್ ಉಂಡು ಮಲ್ತಾದ್. ಇತ್ತೆ ಒಂಜಿ ಮಲ್ತೊಂದುಲ್ಲೆರ್ ಮಲ್ಪರೆ ನನ ಸುರು ಮಲ್ತೆರ್. ಅಂಚ ಒಂಜಿ ಮಸ್ತ್ ಎಡ್ಡೆ ಆಪುಂಡು ಪನ್ನಗ ತಂಪಾಪುಂಡು. ಅವು ಪನ್ನಗ ನಮ ಒವು ಮಲ್ಪುವ ಐತ ಮಿತ್ತ್ ಇಪ್ಪುಂಡು. ಆರ್ ಕೇಂಡೆರ್ ಒವು ಮಲ್ಪೊಡು ಪಂಡ್ದ್ ಅಂಚ ಯಾನ್ ಅಲೋವೆರಾ ಅವು ಪಂಡ ಅಂಚಾದ್ ಅಲೋವೆರಾ ಮಲ್ತೊಂದುಲ್ಲೆರ್. ಬೇತೆ ಬೇತೆ ಇಪ್ಪುಂಡು ನಿಕ್ಲೆಗ್ ಒವು ಬೋಡು ಅವು ಮಲ್ಪೊಲಿ. ಅಂಚ ಬೊಕ್ಕ ಆರ್ನ ನಂಬರ್ಲ ಒಂಜಿ ಪಾಡುಗ ನೆಕ್ಸ್ಟ್ ಬೋಡಾಂಡ ಕೇನ್ಲೆ ಪಾಡುವೆ. ಆಂಡ ನಿಕ್ಲೆಗ್ ಗೊತ್ತಿಪ್ಪು ಮೂಲು ಮಹಾವೀರ ಕಾಲೇಜ್ ದಲ್ಪ ಬೋರ್ಡ್ ಉಂಡು ಆರ್ನ ಶ್ರೀನಿಧಿ ಪಂಡ್ದ್. ಅಂಚ ದುಂಬು ಆರ್ ಕುಡ್ಲಡ್ ಪೂರ ಬೆದ್ರಡ್ ಪೂರ ಕಲ್ತುದು ಕುಡ್ಲಡ್ ಕಲ್ತುದು ಅಲ್ತ್ ಬೊಕ್ಕ ಇತ್ತೆ ಬತ್ತ್ ಮೂಲು ಮಲ್ತಿನಿ. ಅಂಚ ಎಡ್ಡೆ ರೀತಿಡ್ ಮಲ್ಪುವೆರ್ ಮಸ್ತ್ ಖುಷಿ ಆಪುಂಡು ಮಲ್ಪುನಗಲ. ಒಂಜಿ ತಂಪು ತಂಪು ತಂಪಾಪುಂಡು ಈ ಅಲೋವೆರಾ ಆಯಿನೆಟ್ಟಾತ್ರ ಮಂಡೆ ಪೂರ ತಂಪು ತಂಪಾಪುಂಡು. ಬೊಕ್ಕ ನಂಕ್ ಉಂದು ಆರೋಗ್ಯಗ್ಲ ದಾಲ ಎಫೆಕ್ಟ್ ಇಜ್ಜಿ ಪಂಡೆರ್. ಅಂಚಾದ್ ಉಂದು ಎಡ್ಡೆ ಉಂಡು ತೊಂದರೆ ಇಜ್ಜಿ. ಬೊಕ್ಕ ಆಪುಂಡ ಇಜ್ಜ ಪಂಡ್ದ್ ನಿಕ್ಲೆಗ್ ಫಸ್ಟ್ ಟೈಮ್ ಮಲ್ಪುನಗ ಗೊತ್ತಾಪುಂಡು. ಪನ್ನಗ ಒಂಜಿ ಸರ್ತಿ ನಿಕ್ಲೆನ ಶರೀರಗ್ ಉಂದು ಪತ್ತುಜಿ ಪಂಡ್ದ್ ಇತ್ತುಂಡ ಅರೆಡ ಪಂಡಾಂಡ ಬೇತೆ ಮಲ್ಪುವೆರ್. ಅಂಚ ನಿಕ್ಲೆಗ್ ಒವು ನಿಕುಲು ದುಂಬು ಮಲ್ತೊಂತಾರ ಅವೆನೆ ಪಂಡರ್ಡ ಅವೆನೆ ಮಲ್ಪುವೆರ್ ಅಕುಲು. ಅಂಚ ಎಡ್ಡೆ ರೀತಿಡ್ ಮಲ್ಪುವೆರ್. ನಿಕ್ಕೆ ವೀಡಿಯೋ ಇಷ್ಟ ಆಪುಂಡು ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಏರ್ ವಿಜಯ್ ವ್ಲಾಗ್ಸ್ ಬೆದ್ರ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಅಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಒಂಜಿ ಲೈಕ್ ಕೊರ್ಪಿನೆನ್ ಮದಪೊಡ್ಚಿ. ದಾಯೆ ಪನ್ನಗ ಒಂಜಿ ಎಂಕುಲು ಮಲ್ತುದು ಈತ್ ಉಂದುದಲ ಪ್ರಮೋಷನ್ ವೀಡಿಯೋ ಅತ್ತ್. ಯಾನೆ ಮಾ ಪೋದು ಕಾಸ್ ಕೊರ್ದೇ ಮಲ್ಪವುನು. ನಿಕ್ಲೆಗ್ಲ ಒಂಜಿ ಪೋಪುನಕ್ಲೆಗ್ ಒಂಜಿ ಸರಿ ಒಂಜಿ ಗೊತ್ತಾವಡ್ ಪನ್ಪಿನಕ್ ಅಕಲ್ನ ಅಡ್ರೆಸ್ ಎಲ್ಲ ಕರೆಕ್ಟ್ ಪನೊಂದುಲ್ಲೆ. ಬೊಕ ಅಲ್ಪ ನಿಕ್ಲೆಗ್ ನಂಬರ್ ಬೋಡುಂದು ನಿಕುಲು ಕೇಂಡರ್ಡ ನನೊಂಜಿ ವೀಡಿಯೋ ಯಾನ್ ನಂಬರ್ಲ ಪನ್ಪೆರ್ನ. ಅಂಚ ನಂಬರ್ ಆರೆ ಫೋನ್ ಮಲ್ತುದು ಪೋಲಿ. ಬೊಕ ಆರ್ನ ಆರ್ ಮದ್ಮೆ ದೆಕ್ಕುಲ ಪೂರ ಬರ್ಪೆರ್ ಓಲ್ನ ಬತ್ತ್ ಮಲ್ಪುವೆರ್. ಒಂಜಿ ಮದ್ಮೆ ದೆಕ್ಕೀತ್ ಬೇತೆ ಫಂಕ್ಷನ್ ಗೀತ್ ತಂದು ಪೂರ ಇಪ್ಪುಂಡು. ನಿಕುಲು ಕೇಂಡರ್ಡ ಫೋನ್ ಮಲ್ತುದು ಪನ್ಪೆರ್. ನಂಬರ್ ಬೋಡಂಡ ನಿಕ್ಲೆಗ್ ಯಾನ್ ಪನ್ಪೆ ನಿಕುಲು ಕೇನ್ಲೆ. ಅಂಚ ಇತ್ತೆ ತೂಲೆ ಒಂಜಿ ಅರ್ಧ ಗಂಟೆ ಬುಡ್ದಾಂಡ್. ಅರ್ಧ ಗಂಟೆ ಬುಡ್ದಾದ್ ಇತ್ತೆ ಉಂದು ದೆಕ್ಕೊಂದುಲ್ಲೆರ್. ಅರ್ಧ ಗಂಟೆ ಆಯಿನಡ್ದು ಬೊಕ್ಕ ಒಂಜಿ ದೆಕ್ಕುದು ಇತ್ತೆ ನನ ಕ್ಲೀನ್ ಮಲ್ತೊಂದುಲ್ಲೆರ್. ಅಂಚ ನಮ ಒಂಜಿ ಅರ್ಧ ಗಂಟೆ ನಂಗೆ ಕುಲ್ಲರೆಗ್ ತಿಕ್ಕುಂಡು. ಅರ್ಧ ಗಂಟೆ ಎಂಚ ಆಪುಂಡು ಇಜ್ಜಿ ನಿಕ್ಲೆಗ್ ಗೊತ್ತುಂಡತೆ ಒಂಜಿ ಟೈಮ್ ಪಾಸ್ ಆಪುಂಡು ಅಂಚಿ ಗೊತ್ತಾಪುಜಿ. ಆತನಗ ಒಂಜಿ ಬೇತೆ ಒಂಜಿ ಅಲ್ಪದನೆ ಬರಿತಾರ್ ಬತ್ತಿತ್ತೆರ್ ಅರಡ ಪಾತೆರೊಂದಿತ್ತೆ. ಅಂಚ ಟೈಮ್ ಪೋಯಿನ ಗೊತ್ತಾಯಿಜಿ ಎಂಕ್. ಬೊಕ್ಕ ಉಂದು ಇತ್ತೆ ಕ್ಲೀನ್ ಕ್ಲೀನ್ ಮಲ್ತೊಂದುಲ್ಲೆರ್. ಕ್ಲೀನ್ ಮಲ್ತ್ ದೆಪ್ಪುವೆರ್. ಆರು ದೆಕ್ಕುದು ಬುಡ್ಪೆರ್ ದೆಕ್ಕುದು ನುಂಗದು ಮಾತ ಕೊರ್ಪೆರ್. ಐಡ್ದ್ ಬೊಕ್ಕ ನಮ ಮೊನದಾನಿ ಇಲ್ಲಡ್ ಕೂಡ ಅಂಚನೆ ತರೆಕ್ ಮೀಯೊಡ್ಲ ಆಯ್ಕಡ್ ಬೊಕ್ಕ ಸರಿ ಆಪುಂಡು. ನೈಸ್ ಆಪುಂಡು ಕೂಜಲ್ ಎಡ್ಡೆ ಆಪುಂಡು. ಒಂಜಿ ಮಲ್ಪಲೆ ಇತ್ತೆ ಪನ್ನಗ ಇತ್ತೆ ಪ್ರಾಯದಕುಲೇ ಮಲ್ಪೊಡುಂದಲ್ಲ ಅಜ್ಜಿ ಜೋಕ್ಲಾಟಿಗೆದಕುಲ್ಲ ಮಾತರ್ನ ತರಲೆ ಹೆಚ್ಚಿನಕಲ್ನ ಬೊಲ್ದು ಆಪುಂಡು. ಅಕುಲ್ಲ ಬತ್ತ್ ಮಲ್ಪೊಲಿ. ಅಂಚ ತೂಲೆ ಇತ್ತೆ ನುಂಗಾವೊಂದುಲ್ಲೆರ್ ಕೂಜಲ್ಗ್. ಇತ್ತೆ ದೆಕ್ಕುದು ಪೂರ ಆಂಡ್ ಕೂಜಲ್ ನುಂಗಾವೊಂದುಲ್ಲೆರ್. ನಿಕ್ಲೆಗ್ ಇಷ್ಟ ಆಂಡ ಕೋಡೆದ ಮಹಾಮಾಯಿ ದೇವಿನ ಒಂಜಿ ಪಾಡ್ದಿತ್ತೆ ಆದಿದ ಅವು ಎಂಚ ಆಂಡ್ ಇಷ್ಟ ಆಂಡ್. ಎನ್ನ ಒವು ಮಾತ ವೀಡಿಯೋ ನಿಕ್ಲೆಗ್ ಇಷ್ಟ ಆಪುಂಡು ಬೇತೆ ಬೇತೆ ವೀಡಿಯೋಲೆಲ್ಲ ಯಾನ್ ಪೋಯಿನಲ್ತ ವೀಡಿಯೋಲ ಪಾಡುವೆ ಅಂಚೆನೆ ಇಲ್ಲದ ವೀಡಿಯೋಲ ಪಾಡುವೆ ಮಾತ ವೀಡಿಯೋಲ ಪಾಡುವೆ. ಸಬ್ಸ್ಕ್ರೈಬ್ ಮಲ್ತುದು ನಿಕುಲು ಬೇತೆ ತೂಯರೆ ನಿಕ್ಲೆಗ್ ಪೂರ ವೀಡಿಯೋಲ ತಿಕ್ಕುಂಡು. ಅಂಚೆನೆ ಈ ವೀಡಿಯೋಲ ಇಷ್ಟ ಆವೊಂದು ಎನ್ನುದೆ. ಇಷ್ಟ ಆಂಡ ಲೈಕ್ ಮಲ್ಪುನನ್ ಮದಪೊಡ್ಚಿ. ಅಂಚೆನೆ ಏರ್ ಸಬ್ಸ್ಕ್ರೈಬ್ ಮಲ್ತಿಜೆರ್ ಅಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬೊಕ್ಕ ತೂಲೆ ಎಂಚ ಎಂಚಾಂಡ್ ಇತ್ತೆ ಕಪ್ಪಾಂಡ ಕುಜಲ್ ಎಂಚಾಂಡ್ ತೂಲೆ ಮೋನೆ ಎಂಚ ತೋಜುಂಡು. ನನ ಇತ್ತೆ ಬರ್ಸದ ಕಟ್ಟುನಗ ಎಂಚ ಆಪುಂಡು ಇತ್ತೆ ಎನ್ನ ಕುಜಲ್ ಒಂತೆ ಗಿಡ್ಡನೆ ದಾಲ ಆತ್ ಉದ್ದ ಇಜ್ಜಿ. ಬೊಕ್ಕ ಕಟ್ ಮಲ್ಪುಗನ ಕೇಂಡೆರ್ ಬೊಡ್ಚಿ ಪಂಡೆ ಒಂತೆ ಉದ್ದ ಬರಡ್ ಬೊಕ್ಕ ತೂಕಂದ್ ಅಂಚ ಇತ್ತೆ ಎಂಚಾಂಡ್ ತೂಲೆ ಕೂಜಲ್ ನುಂಗವೊಂದುಲ್ಲೆರ್ ಎಡ್ಡೆ ಮಲ್ತುದು ಅಲ್ಲ ಇತ್ತೆ ಎಂಚಾಂಡ್ ಶೋಕಾಂಡೆ ಮಾತೆರ್ಲ ಬತ್ತ್ ಮಲ್ಪುಲೆ ಕೇನೊಂದು ಇನ್ನಿತ ವೀಡಿಯೋನು ಮುಗಿಪುವೆ. ಎಡ್ಡೆ ಎಲ್ಲೆ ತಿಕ್ಕುವ ಎಡ್ಡೆ ವೀಡಿಯೋಡು ಬಾಯ್.